ಕೇಶವ ಬಲ ಕುಲ್ಲು ಕೇಶವ ದಾದ ಕೇಶವ ಏತು ವರ್ಷ ಆಡು ಶಾಲೆ ಬುಡಿಬೊಕ್ಕ ಎನ್ನ ಮದ್ವೆಗೆ ಈ ಬೈದ ನಿನ್ನ ಮದ್ವೆಗೆ ಯಾನ್ ಬೈದ ಅವೇನು ಬುಡ್ದು ಯಾನ್ ನಿನ್ನ ಇನಿಯೇ ತೂಪಿನಿ ಅಂದ ಸಚಿವ ಅವು ಅಂದ ಕೇಶವ ಈತ ನಿಂಚಾತ ಸಂಜೀವ ಎನ್ನ ಬಡಿ ಆಕ್ಸಿಡೆಂಟ್ ತೀರ್ಮಾನ ಎನ್ನ ಮಿಗ್ದಿ ಆಟದ ಕಾರಣ ಆ ಮಂಡ ಬೆಚ್ಚದೆ ಅದು ಪರಿಹಾರ ಶುರು ಮಾಡ್ತೀನಿ ಇಂಕೊಂದು ಪ್ರಾಯಕ್ಕೆ ಬರ್ತಿನ ಮಗಲ್ಲೊಲ್ಲಗೆ ಸಂಜೀವ ಅವಂದು ಇಂಚಿದಾನೆ ಬತ್ತ ಸಂಜೀವ ಎನ್ಕೊಂತ ಕಾಸು ಬೋಡಿತೀನಿ ನೀನನ್ ತೂನಗನೆ ಗೊತ್ತಾಪು ಈ ಒಂದು ಏತು ಪರ್ಪ ಮಾರೆ ಪೂರ್ತಿ ಮಗಲುಲ್ಲ ಪನ್ಪ ಅಲ್ಲಿಗೆ ಮದ್ಮಗಲನ ಜವಾಬ್ದಾರಿ ಬಡ್ಚ ನಿಂಗೆ ಈ ನಮ್ನ ಈ ಪರಿಯಂದ ಅಂಡ ನಿನ್ನ ಮಗಳೇನು ಏನು ಮದ್ಮೆ ಅಪ್ಪನಿಯ ಸಂಜೀವ ಕಾಸು ಪರಿಹಾರತ್ತೀಯ ಎನ್ನ ಮಗಳೇನು ಆ ದೇವ್ನ ಮಗೆ ಮದ್ಮೆ ಅಪ್ಪಂದು ಪಡ್ತೀನಿ ಆಂಡ ಆ ದೇವ್ 5 ಲಕ್ಷ ಕೊರಂಡ ಮಾತ್ರ ಮದ್ಮೆ ಅಪ್ಪನಿ ಪಂಡದು ಕಂಡೀಷನ್ ಬರ್ದಿ ಮಲ್ಲೆತ್ತು ಆಯ ಪನ್ಪನೆಲ್ಲ ಸರಿ ಕೇಶವ ನಿನ್ನ ಮಗಲ್ ಕೊಂಡ ಎನ್ನ ಮಗಲ್ ಇತ್ತಲೆ ಆ ದೇವರಾಜಿ ಎಲ್ಲೇ ಕಾಂಟ್ರಾಕ್ಟ್ ಆದಿತ್ತು ಆ ದೇವರ ಕಣ್ಣು ಬುಲಾಯಿನಿ ಭಾರಿ ಮಲ್ಲ ಬಿಲ್ಡರ್ ಆದ್ ಭಾರಿ ಮಲ್ಲ ಕಾಸುದಾಯದು ಪೋಯ್ ಕೇಶವ ನಿಖಿತ 5 ಲಕ್ಷ 5 ಲಕ್ಷ ಯಾಕೆ ಕೊಡ್ತಾರೆ ಕೊಂಚ ಎಡ್ಡೆ ಕೆಲಸಕ್ಕೆ ಏನಾಗ ಇಜ್ಜಿಂದ ಬಂದ್ರ ಬರ್ಲಿ ಅವತ್ತಂದ ಕೇಶವ ಈಯನ ಚಡ್ಡಿ ದೋಸ್ತಿ ನಿಕ್ ಇಜ್ಜಿಂದ ಬಂದ್ರ ಆಪಡ ಕಾಸು 5 ಲಕ್ಷ ಹತ್ತು ಕಾಸು ಒಲ್ತು ಕೊರ್ಪರಿ ಸರೋಜ ಓ ಎನ್ನ ಫಿಕ್ಸೆಡ್ ದಿತ್ತೆ ಒಲ್ತು ಕೊರ್ಪಾರಂದು ಕೆಂಡೆ ಬೇ ಇರಕ್ಲೆ ಒರ್ತಿ ಮಗಲ್ ಉಳ್ಳಾಲ ಬಂದು ನೆನಪು ಪಾಡು ಆಯ್ಗ ಬೆನ್ನಗ ಪರ್ದು ಲೇಲೆ ಪಾಡರಾಂಡು ಎಂಕೊರ್ತಿ பொண்ணு ಮಗಲ್ ಉಳ್ಳಾಲು ಅಲೆಗ ಮರ್ನೆ ಮಾಡ್ಕೊಡ ಬಂದ್ರೆ ಜವಾಬ್ದಾರಿ ಓಡಿತಿದ್ದು ಅರ್ಪಿನ ಕಾಸು ದೀತುಂಡ 5 ಲಕ್ಷದ 5 ಲಕ್ಷ ಆಗ್ತಿತ್ತು ಮಲ್ಲ ಜನತಲಕ ಕಾಸು ದೆತ್ತದಿಯರ ಕೊರ್ನೇನು ಕೇರ್ಲಕ ಕೇನ್ವೆ ದಾ ಕಾಸು ಅರ್ನಾಡಲ ಚೆಕ್ಗೆ ಸೈನ್ ಪಾಡ್ನಲ್ಲಿ ಯಾನು 5 ಲಕ್ಷ ಬಿಡು 5 ರೂಪಾಯಿಲ ತಿಕ್ಕಂದು ಈರದೆ ಮೋನೆ ತುಪ್ಪು ಬಲೆ ಬಲೆ ಸಂಜೀವ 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 ಓಯ್ ರಾಪಡ ಇತ್ತು ಕೈಕು ತಿಪ್ಪಿದೆ ಬಾಯಿ ಬರದಿಲ್ಲ ಕಮತ್ತು ಮಾಡಿ ಕಾಸು ದಾತ ಮಲ್ಪುನ ಗೊತ್ತಾಗುತ್ತೆ ಮಾಡಿ ತರೇನೆ ಬಲಿ ಕೂಜಿ